ನರಮಾನ್ಯನ ಬದುಕುಡು ಸಂತೋಷ ತೆಲಿಕೆ ಮೂಡೋಡುಂದಾಂಡ ಬಾರಿ ಬಂಗ ಉಂಡು. ವರ್ಷಗಟ್ಲೆ ಬಂಗ ಬುಡ್ದು ಬೆಂದಂಡ ಒಂಜಾತು ಸುಖ ಸಂತೋಷ ತಿಕ್ಕುಂಡು. ಅಂಡ ಒಂಜಿಯೇ ಒಂಜಿ ಸೆನೊಟ್ಟು ಬೇಜಾರು ದುಃಖ ಪನ್ಪಿನವು ನರಮಾನ್ಯನ ಬದುಕುಡು ಬರ್ಪುಂಡು. ಈ ಪಾತೆರಗೊಂಜಿ ಉದಾಹರಣೆ ಆದ ತೋಜುನಾರು ಕಿರಣ್. ಕಿರಣ್ ಜಕ್ಕಡು ಜವನೆ ಕುಟುಂಬಗೂ ಆಧಾರ ಆದಿತ್ತಿನಾರು. ಪೆದ್ದಿನ ಅಪ್ಪೆನು ಪೊರ್ಲುಡೆ ತಾಂಕೊಂದಿತ್ತಿನಾರು. ಸಂಸಾರದ ಬಂಡಿನ ನಡಪಾವರೆಗಾದು ಬಸ್ ಪನ್ಪಿನ ಬಂಡಿಡು ನಿರ್ವಾಹಕರಾದ ಕೆಲಸ ಮಲ್ತೊಂದಿತ್ತೇರು. ಲಕ್ಷ ಲಕ್ಷ ರೂಪಾಯಿ ಇತ್ತಿಜಿಂಡಲ ಸಾಧಾರಣ ಮಟ್ಟಿಗೆ ದಿನದೆತ್ತೊಂದಿತ್ತೇರು. ಅಂಡ ಆರ್ನ ಕತೆ ಎಡ್ಡಿಡೆ ಪೋಂದು ಪುನಗನೆ ಎತ್ತೆತ ಕತೆಲ ಸುರುವಾಂಡು. ಲೋಕೊನೆ ಅಡಿಮೇಲು ಮಲ್ತಿನಂಚಿತ್ತಿನ ಕೊರೋನಾ ಪನ್ಪಿನ ಸೀಕಡ್ದಾತ್ರ ಜನ ಇಲ್ಲರ್ದು ಪಿದೈ ಕಾರ್ದಿವರ ಒಂದೆ ಒಂಜಾತು ಸಮಯ ಉಲ್ಲಾಯಿಡೆ ಕುಲುಲೆ ಕಾಂಡು ಅಪಗ ಬಸ್ಸುಲ ಗಿಡಪರೆ ಸಾಧ್ಯ ಆತುಜಿ. ಕಿರಣೆರು ಗಿಡ ತಂದಿತ್ತಿನಂಚಿತ್ತಿನ ಆ ಬಸ್ಸುಲ ಉಲೈ ಸೇರ್ದಿತ್ತಂಡು. ಬಸ್ ಗಿಡಪರೆ ಆವೊಂದಿನ ಎಡ್ದಾತ್ರ ತಿಂಗುಲು ಗಟ್ಲೆ ಕಿರಣೆರ್ಲ ಇಲ್ಲಡು ಕುಲ್ಲೋಡಾಂಡು. ಅರೆಗ್ ಬೇಲೆ ಇಜ್ಜಾಂದೆ ದಿನದೆಪ್ಪುನನೆ ಬಂಗ ಆಪಿನ ಪೊರ್ತುಡು ಕಿರಣೆರು ರಿಕ್ಷಾ ಬಿಡರ ಸುರುಮಲ್ತೆರು. ಮೀನುದ ಬೇರ ಮಲ್ಪರೆ ಸುರುಮಲ್ತೆರು. ದಿನ ಪೊಯ್ಲೆಕನೆ ಕಿರಣೆರ್ನ ಬದುಕು ಒಂಚೂರು ಅರುಪತ್ತರೆ ಸುರುವಾನಾಗ ಆರ್ನ ಬದುಕುಡು ತೆಡಿಲಾಕುನಂಚಿತ್ತಿನ ಒಂಜಿ ಕತೆ ಬತ್ತನು. ಜಿಲ್ಲೆ ಗ್ರಾಮ ಪಂಚಾಯತದ ಓಟುದ ಗೌಜಿಡು ಮುರ್ಪುದಿತ್ತನು. ಜನಕುಲು ಓಟು ಪಾಡರೆ ಇಲ್ಲು ಪಿದಾಡ್ದು ಬತ್ತದಿತ್ತೆರು. ರಿಕ್ಷದಕುಲು ಕಾಂಡೇರ್ದೆ ಬಾರಿ ಜೋರುಡೆ ಬಾಡಿಗೆ ಮಲ್ತೊಂದಿತ್ತೆರು. ವಿಶೇಷವಾದ ಪ್ರಾಯದ ಕಲೆಯನ್ನು ಇಲ್ಲರ್ದಿಲೆ ತೊಂದು ಬತ್ತದು ಓಟು ಪಾಡಾದು ಪಿರಾಕೊನದು ಬುಡ್ಪಿನಂಚಿತ್ತಿನ ಕೆಲಸನು ಹೆಚ್ಚಿನ ರಿಕ್ಷದಕುಲು ಮಲ್ತೊಂದಿತ್ತೆರು. ಅಂಚನೆ ಕಿರಣೆರ್ಲ ಕಾಂಡೇರ್ದೆ ರಿಕ್ಷಡು ಜನಕ್ಲೇನು ಲೆತೊಂದು ಬರೋದಿತ್ತೆರು. ಅಂಚ ಲೆತೊಂದು ಬನ್ನಗ ಆರ್ನ ರಿಕ್ಷೆಗೂ ಕುಡೊಂಜಿ ಗಾಡಿ ಗುದ್ದುಂಡು. ಗುದ್ದಿನ ಪೆಟ್ಟಿಗೆ ಕಿರಣೆರ್ನ ಅಕಲು ಚಕ್ರನೇ ಪಾರಡು. ಮತಿ ತತ್ತದ ಬೋರಿನ ಕಿರಣೆರೇನು ಆಸ್ಪತ್ರೆಗೆ ಸೇರಾಯರು. ಕಿರಣೆರ್ನು ಕೋಮುಗು ಜಾರಿಯರು. ಆರ್ನ ಒಂಜಿ ಮರ್ಗಿಲೇ ಪೋಂಡು ಪೋಯಿನ ಮತಿ ಕಡೆಕ್ಲಾ ಬರ್ತನು. ಅಂಡ ಕೈಕಾರು ಪಂದೊಂದುಜ್ಜಿ ಪಾತೆರ್ರೆ ನಾಲೈ ಮಗುರೊಂದುಜ್ಜಿ ಪಾತೆರ್ರೆನೆ ಏತು ಬಂಗ ಬುಡ್ನಲ ಸಾಧ್ಯ ಒಂದುಜ್ಜಿ. ಆಸ್ಪತ್ರೆಡು ಲಕ್ಷಗಟ್ಲೆದ ಮರ್ದು ಮಲ್ತಿ ನೆರೆದು ಬೊಕ್ಕ ಇತ್ತೆ ಒಂತೆ ಬಿರೇಲನ್ನು ಪಂದ ಒಂದುಲೆರು. ಲೆತ್ತಂಡ ಕಣ್ಣು ಬುಲಾದು ತೂಪೆರು. ಆಂಡ ಹಾಸಿಗೆರ್ದು ಲಕ್ಕರೆ ಒಂದುಜಿ ಜನಕಲ್ನ ಗುರ್ತ ಆಪುಜಿ. ನನ್ನ ಪುತ್ರ ಶಶಿಕಾಂತ್ ಅಂದು ಎಂಕ್ಲ ಡ್ರೈವರ್ ಎಂಕ್ಲ ಕಂಡಕ್ಟರ್ ಬಸ್ತ ಆಕ್ಸಿಡೆಂಟ್ ಆದ ಸಾಧಾರಣ ಒಂಜೆ 2 ತಿಂಗಳ ಒಂದು ಬತ್ತುಂಡು. ಪಂಡ ಸಾಧಾರಣ ಸಹಾಯ ಮಂತೊಂದುಲ್ಲೇರು. ಪಂಡ ಯಾವುಜಿ ಪಂಡ ಆಯ್ನ ಪ್ರಯತ್ನ ಎಂಕ್ಲ ಬರೋಂದಿಲ್ಲ. ಎಂಕ್ಲ ಫ್ರೆಂಡ್ ಒರಿಪಾಯರಾಗದು ಪಂಡ ಮತ್ತಿ ಇತ್ತೆ ಚೂರು ಅಂತೆ ಬರೋಂದುಂಡು ಮತ್ತಿ ಆನ್ಲ ಕ್ಲಿಯರ್ ಮತ್ತಿ ಬೈಜಿ ಸಾಧಾರಣ ಡಾಕ್ಟ್ರ್ ಬಂತಿರೋ ಸಾಧಾರಣ ಒಂಜಿ 6 ತಿಂಗಳು ಪೂ ಬಂತೇರು. ಆನ್ಲ ಐಟ್ ಒಂಜಿ ಎಂಕ್ಲು ಚೂರು ಬಂಗ ಬರೋಂದಿಲ್ಲ. ಚೂರು ಅಮೌಂಟದ ವಿಷಯ ಚೂರು ಬಂಗ ಬರೋಂದಿಲ್ಲ. ಎಂಕ್ಲು ఆయన తీయార సాయ హెల్ప్ మనకు ఇతను చూడు హెల్ప్ అనుకులే ఇంకలే ಸ್ವರ ಕಪ್ಪತ್ತ ಕಂಡವಟ ಸಮಸ್ಯೆ ಉಂಡು. ಬಕ್ಕ ತರೆತ ಪಿರೋಗು ಪೆಟ್ಟಾಯಿನ ಹತ್ರ ತರೆತ ಪಿರೋಗು ಪಂಡ ಬೂರ್ನ ಲೆಕ್ಕಡು ತರೆತ ಪಿರೋಗು ಪೆಟ್ಟ ಆತಂಡು. ಐಟ್ ಹತ್ತಿರ ಚೂರು ಲೇಟ್ ಆಪನ 6 ತಿಂಗಳು ಆಪನ ಬಂತೀರ ಡಾಕ್ಟರ್ನಕ್ಲು 6 ತಿಂಗಳು ಮಿತ್ತಾವತ್ತಂದೆ ತಿರ್ತಾವಂದು ಬಂತಿಜೇರು ಗುರ್ತದಲ್ಲ ಆಪನ ಸಂಗತಿ ದಳಿಜ್ಜಿ ಪಂಡ ಕಣ್ಣು ಮಾತ್ರ ಕುಲವೇರು ಲೆಪ್ಪುನಗೋರ ಗುರ್ತ ಏರಿಕ್ಲ ಆಪುಜಿ ಸದ್ಯ ಸಾಧಾರಣ 2 ತಿಂಗಳು ಇತ್ತೆ ಒಂಜಿ ವಾರ ಕಣ್ಣು ಪುಲಾರ ಶುರು ಮಾಡ್ತದೆ ಇತ್ತೆ ಐಟ್ ಅಂಚೆನ ಉಳ್ಳೇರು ಇತ್ತೆ. ಈತ ಕಾಲ ಬೆಂದದು ಸೊಂದುದು ಬಂಜಿ ಬಾಯಿ ಕಟ್ಟದು ಒರ್ತು ದಿನ ಒಂತೆ ಕಾಸಿತ್ತಿನವು ಪೂರ ಏಪನೆ ಖಾಲಿ ಆತನು. ಅಲ್ಪ ಮುಲ್ಪ ಸಾಲ ಮೂಲ ಮಲ್ತದು ಇತ್ತೆ ಆಸ್ಪತ್ರೆಡು ಮರ್ದು ಮಲ್ತೊಂದುಲ್ಲೇರು. ಬೆಂದದು ಕಂತು ಪಾಡದು ಇಲ್ಲನು ನಡಪಾವಂದಿತ್ತಿನ ಜವನೆ ಮಗನ ಈ ಪರಿಸ್ಥಿತಿನು ತೂದು ಅಪ್ಪೆ ಕಣನೀರುಡು ಕೈದೆಕ್ಕೊಂದುಲ್ಲೇರು. ಜಕ್ಕಡು ಜವನೆ ವರಾನೆ ಇಂಚಾನಗ ವಾ ಅಪ್ಪೆಗಾಂಡಲ ಅವಿನ ಸಹಿಸೊಂಡ್ರೆ ಸಾಧ್ಯವಾ? 2 ತಿಂಗಳ ಆಕ್ಸಿಡೆಂಟ್ ಆಯ್ತು. ಪಿಕಪ್ಗೂ ಆಕ್ಸಿಡೆಂಟ್ ಇಲ್ಲ ಆಧಾರ ಮೇರೆ ಐತಿನ ಬೇತಿರ್ಲೆ ಯಾರ ಮಗೆ 2 ಜನ ದಾದ ಮಲ್ತಂತಾರು ಆರು ರಿಷಬ ಬಸ್ ಕಂಡಕ್ಟರ್ ಆದಿತ್ಯರು ಅದು ಕೊರೋನಾ ಬಸ್ ಉಂದುಂಡತೆ ಅದು ಬೆನ್ನೋಡತ್ತೆ ರಿಕ್ಷಾ ಎಂತಂತೆ ಇತ್ತೆ 2 ತಿಂಗಳ ಪಂಚಾಯತಿ ಓಟುದಪ್ಪಗ ಆಕ್ಸಿಡೆಂಟ್ ಆಯ್ತು.
ಡಾಕ್ಟ್ರ್ ಇಂತ ಎಷ್ಟೋ ఆయన ಆಚೆ ತಿಂಗಳು ಪೋವು ದಲ್ಲ ಪೆಟ್ಟು ಒಡೆಗೆ ಮಂಡಿಗೆ ದಲ್ಲ ಪೆಟ್ಟು ತಾರೀಕು ಮಂಡಿಗೆ ಬಿಟ್ಟು ಇಜ್ಜ ಆತಿಜ್ಜಿ ಮೆಲ್ಲಗು ನಾವು ಪಡೆದಿಂದಿಟ್ಟೆ ಒಂಜಿ ವರ್ಷ ಎಲ್ಲ ಪೋವು ಪಂಡೇರು ಮತಿಪುರ ಉಂಡತೆ ಗುರ್ತಪುರ ಪಂಡೆ ಜನ ಮೊರಂದಿಂಚ ಒಂದು ಕಣ್ಣುಗೊಲದು ತುಪ್ಪೆ ಒಂಜಿ ಕಾರ್ ಮಾತ್ರ ಪಂದವನಿ ಕೈ ಪಂದವು ಕೈ ಬಾತದೇನ ತೆರಡ್ಡು ಕೈಲ ಕಾರ್ಲ ಬಾತದಂಡು ರಡ್ಡೆ ಒಂಜಿ ಮುಖಕ್ಕೆ ಮದ್ಮೆ ಆತ ಉಳ್ಳೆ ಮುಟ್ಟನೆ ಬೆಂದದ್ದು ಕೊಂದರ್ಪುಣಿ ಇಚ್ಚಿ ಮುಪ್ಪತ್ತೈದು ನಾವು ಅಂದು ಸರಿ ಬೆಡ್ದ 5 ವರ್ಷಕ್ಕೆ ಆಯ ಮಲ್ಲೆ ಆಯ ಮದ್ಮೆ ಅದು ಬಡಜಕ್ಳು ಅಲ್ಪನ ಮುಟ್ಟನೆ ಉಳ್ಳೆರಿ ಅಯ್ಯ ಮೇರೆ ಅಂದು ಏರ್ಲ ಸಹಾಯ ಇಚ್ಚ ಮುಂಚೆ ಕೊರೊಂದು ಉಳ್ಳೆರಿ 7,000 8,000 ಎಂಚಾಂಡಲ ಮಲ್ತದು ಆಪರೇಷನ್ ಮಲ್ತದು ಮಗನ ಉಸಾರು ಮಲ್ಪೋಡು ಪಂದು ಅಪ್ಪೆನ ಅಂಚನೆ ಕಿರಣೇರ್ನ ಆತ್ಮೀಯರ್ನ ಆಸೆ ಅಂಡ ಐಕ್ ಬೋಡು ಪುನವು ಪನವುದ ವ್ಯವಸ್ಥೆ ಅವು ಇನಿಕ್ಲ ಆ ಒಂದುಜ್ಜಿ. ನನ್ನ ಹೆಸರು ಹರೀಶಿರ ಅಂತೇಳಿ, ನಮ್ಮೂರಿನ ಯುವಕ ಕಿರಣ್ ಅಂತೇಳಿ, ಸದಾ ಹಿಂದುತ್ವಕ್ಕೋಸ್ಕರ ದುಡಿದವ. ಹೀಗಾಗಿ ಆಸ್ಪತ್ರೆಯಲ್ಲಿ ಜೀವಂತ ಶವವಾಗಿದ್ದಾನೆ. ದಯವಿಟ್ಟು ಯಾರಾದರೂ ದಾನಿಗಳು ಸಹಾಯ ಹಸ್ತ ಮಾಡಿ ಅವನನ್ನು ಆರೋಗ್ಯ ಮಾಡಬೇಕಾಗಿ ನಿಮ್ಮಲ್ಲಿ ಕೇಳಿಕೊಳ್ತಾ ಇದ್ದೇನೆ. ನಾನು ಕೂಡ ಸಹಾಯ ಹಸ್ತವನ್ನು ಮಾಡ್ತಾಯಿದ್ದೇನೆ. ಅದೇ ರೀತಿ ದಾನಿಗಳು ತಮ್ಮ ಸಹಾಯ ಹಸ್ತವನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ನಮಗೆ ಒಂದು 20-25 ವರ್ಷದಿಂದ ಒಟ್ಟಿಗೆ ಜೊತೆಯಾಗಿ ಆಡಿ ಬೆಳೆದವರು. ಇತ್ತೀಚೆಗೆ ಬಸ್ ಕಂಡಕ್ಟರಾಗಿ ತನ್ನ ಜೀವನವನ್ನು ನಿರ್ವಹಿಸ್ತಾ ಇದ್ದ. ತಾಯಿ ಮತ್ತು ಮಗ ಇಬ್ಬರೇ ಮನೆಯಲ್ಲಿರೋದು. ಈಗ ಕೊರೋನಾ ಕಾಲದಲ್ಲಿ ಮನೆಗೆ ಏನಾದರೂ ನೋಡಬೇಕಂತೇಳಿ ರಿಕ್ಷಾದಲ್ಲಿ ದುಡಿದು ಮೀನು ಮಾರಾಟ ಮಾಡುವ ಒಂದು ಕೆಲಸ ಮಾಡ್ತಾಯಿದ್ದ. ಇತ್ತೀಚೆಗೆ ಗ್ರಾಮ ಪಂಚಾಯತ್ನ ಚುನಾವಣೆಯಲ್ಲಿ ಇಬ್ಬರು ಇವರ ಪರಿಚಯಸ್ಥರು ದೂರದ ಇಲ್ಲಿ ಪಡಿಲ ಹತ್ತಿರ ಇದ್ದರು. ಅವರನ್ನು ಕರೆದುಕೊಂಡು ಮತ ಹಾಕಬೇಕೆಂಬ ಉದ್ದೇಶದಿಂದಾಗಿ ಅಲ್ಲಿಗೆ ಬಂದಾಗ ಸಡನ್ನಾಗಿ ಆಕ್ಸಿಡೆಂಟ್ ಆಯಿತು. ಅದರಿಂದಾಗಿ ಅವ ಈಗ ಕೋಮ ಸ್ಥಿತಿಯಲ್ಲಿದ್ದಾನೆ. ದಯವಿಟ್ಟು ಯಾರಾದರೂ ದಾನಿಗಳು ಸಹಾಯ ಹಸ್ತ ಮಾಡಿ ಅವನನ್ನು ಹುಷಾರು ಮಾಡಬೇಕಾಗಿ ನಿಮ್ಮಲ್ಲಿ ಕಳಕಳಿಯ ವಿನಂತಿ. ಮನೆಗೆ ಆಧಾರ ಈಗಲೂ ಕೂಡ ಅವರೇ. ತಾಯಿ ಕೂಡ ದುಡಿಲಿಕ್ಕೆ ಅಷ್ಟು ಆಗೋದಿಲ್ಲ, ಅವರಿಗೂ ಕೂಡ ಹುಷಾರಿಲ್ಲ. ಹಾಗಾಗಿ ಯಾರಾದರೂ ಹೆಚ್ಚಿನ ಸಹಾಯ ಮಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಕಿರಣೆರೆಗೆ ಸರಿಟ್ಟು ಮರ್ದು ಮಲ್ತನಂದಾಂಡ ಆಪರೇಷನ್ ಮಲ್ತನಂದಾಂಡ ಆಯ್ನಾತ್ ಬೇಗ ಸರಿ ಆವರೇ ಯಾವು ದೇವರ್ನ ಮಿತ್ತು ಬಾರ ಪಾಡ್ದೇರು ಕಿರಣೇರ್ನ ಕುಟುಂಬ ನಮ್ಮಿಂಚಿ ದೈವಲು ಕೈ ಬುಡೇರು ಪಂದು ಅರ್ನ ಆತ್ಮೀಯರು ವಿಶ್ವಾಸಡುಲ್ಲೆರು ಆಂಡ ದೈವ ದೇವೇರ್ನ ಆಶೀರ್ವಾದದ ಒಟ್ಟುಗೂ ಜನಕಲ್ನ ಸಕಾರ ತಿಕ್ಕಣಂದಾಂಡ ಆ ಕೆಲಸ ಬೇಗ ಆಪುಂಡು. ಮೆಡಿಕಲ್ ಬರೀತೆ 4 ಲಕ್ಷ ಅನ್ಕೊಂಡು ಬೇರೆ ಐಲ್ಯಾಂಡ್ ಅತ್ತೆ ಮರ್ದಕ್ಕೆ ಬರದಾದ ಮಲ್ತಂದುಲ್ಲ ಬೇತ ಖರ್ಚು ಮಲ್ಲ ಬೆನೊಂದುಲ್ಲತ್ತೆ ಒಂಚೂರು ಮಧ್ಯೆ ರಾತ್ಪಾಗಲ್ಡು ಐಲ್ಯಾಂಡ್ ಮರ್ದ್ಕೊಂಡರು ಕಾರ್ ಪುರೈತೆ ಬೆಂಡ್ ಆತಿಲ್ಲ ಕಂಡು ಅವು ದುಂಬೆ ಇತ್ತಂಡೆ ಅಥವಾ ಆಕ್ಸಿಡೆಂಟ್ ಜಿಬ್ಬಿರೆಲ್ಲವು ಅಂಚೆನ ಇತ್ತು ಹೊರ ಕೈ ಇಟ್ಟು ಸರ್ತ ಮಲ್ಪನಾಗ ಮಾಪುಂಡು ಸರ್ತ ಇಜ್ಜಿ ಒಂಜಿ ಬಿರೆಲ್ ಮಾತ್ರ ಬೊಕ್ಕಂದು ಚೋಲಿ ಬೋದು ಪುರ ಇಂದಾಯನಿ ಬ್ಯಾಂಡೇಜ್ ಮಾಡ್ತೀನಿ ಕೊಡ ಡಾಕ್ಟ್ರ್ ಮೂರನಿ ಬೇತೆ ಹೊಡೆ ಪೆಟ್ಟು ಬೇತೆ ಒಳ್ಳೆ ಚೋಲಿ ಪೋದಿತ್ತುಂಡು ಬೊಕ್ಕ ಗುಣ ಅಂಡು ಆಪರೇಷನ್ ಮಾಡ್ತೀನಿ ಬೇತೆಲ್ಲ ಅಂದಲ್ಲ ಸಹಾಯ ಮಲ್ದಿಜಾರು ಕಾಸು ಒಂತೆಂತ ಕಾಸು ಮಲ್ತಿದ್ದಾರೆ ಒಂದು 10,000 5,000 ಪರ ಅವು ಮರ್ದಿಗೆ ಅವ ಈಗ ಸರಿ ಕೊಂದತ್ತು ಕಾರ್ಯಕ್ರಮ ತೂಂದು ಪುನಃ ಜನಕಲ್ಡ ದಾದಕ್ಕೆ ಏನ್ರ ಬೇಕು ದಾದ ಪಂಡ್ರಬೇಕು ಎಂಕ್ಲು ಪಾಪದಕ್ಲು ಒಂದು ಸಹಾಯ ಮಲ್ತಿದ್ರು
ಆಸ್ಪತ್ರೆ ಒಂಜಿ 6 ನಾಣ್ಯ ಬರ್ಪೇರಿ ಅವರ ನೈಟ್ ಫ್ರೀ ಇತ್ತ ಯಾನ್ ಇಪ್ಪೆ ನೈಟ್ ಬಕ್ಕ ಬರೋಂದು ಇಪ್ಪೇರಿ ಫ್ರೆಂಡ್ ನಕ್ಲು ಮಾತು ಇಪ್ಪೇರಿ ನೈಟ್ 6 ನಾಣ್ಯ ಜಾಸ್ತಿ ಇಪ್ಪುನಿ ಇದ್ರೆ ಪಂಡ ನಿದ್ರೆ ಪಂಡ್ರೆ ಆಬಿಜಿ ಪಂಡ ಇತ್ತೆ ಕಣ್ಣು ಪುಲವಣಿ ಆತ್ರಿ ಅತಿ ಏನು ಮುಟ್ಟ ಇದೆಲ್ಲ ಡಾಕ್ಟ್ನಗ್ಲು ಅಂತಿನ ಆತಿ ಪಂಡ ನಲ್ಲ ಟೈಮ್ ಒಂದು ಬಂತೀರಿ ಡಾಕ್ಟ್ನಗ್ಲು ತಿಂದ್ರೆ ಫುಡ್ ಮತ್ತು ಹಿಂದೆಟಿ ಪೈಪುಡಿ ಕೊರ್ಪುನಿ ಪಂಡ ಜ್ಯೂಸು ಗಂಜಿ ಮತ್ತು ಪೈಪುಡಿ ಮಾತ್ರೆ ಮಾತ್ರ ಕೊರ್ಪುನಿ ಪೈಪುಡಿ ಕೊರ್ಪುನಿ ಮತ್ತು ಪೈಪ್ ಸಿಸ್ಟಮ್ಡೆ ಪೋಪುನಿತ್ತೆ ಮಾತ್ರೆ ಮರ್ದು ಮಾತ ಕೊರ್ಪುನಿ ಆರು ಪಂಡ ಫ್ರೆಂಡ್ಸ್ನಾಗ್ಲೆ ಮತ್ತು ಎಲ್ಪ ಒಂದಿತ್ತೀರಿ ಎಂಗ್ಲ ಫ್ರೆಂಡ್ಸ್ನಾಗ್ಲೆ ಓಲೆ ಏತೆ ಬರ್ತು ಪಂಡ ಬರೋಂದಿತ್ತೇರು ನಂಗೆ ಅಂಚ ಫ್ರೆಂಡ್ಶಿಪ್ಡು ಎಂಕ್ಲು ಅಂಚ ಅದು ಎಂಕ್ ಪಂಡ ಎಂಕ್ಲಿಗೆ ಎಲ್ಪ್ ಮನ್ಪುಲಿ ಚೂರು ಫ್ರೆಂಡ್ಶಿಪ್ಡು ಲೆಕ್ಕ ಚೂರು ನಮ್ಮ ಫ್ರೆಂಡ್ ನಕ್ಲೆ ಚೂರು ಎಲ್ಪ್ ಮನ್ಪುಲಿ ಅಂದ್ರೆ ಏನೊಂದಿಲ್ಲ ಆತೆ ಮಲ್ಲ ಮನಸ್ಸು ಮಲ್ತದು ನಿಕಲ್ನ ಸಾಕಾರ ಕೊರ್ಲೆ ಕಾಸನ್ನು ಅರ್ನ ಬ್ಯಾಂಕದ ಖಾತೆಗೆ ಕಡಪುಡ್ಲೆ ಐಕಾದು ಬ್ಯಾಂಕದ ಖಾತೆದ ವಿವರಲಿನ ಎಂಕುಲು ಕೊರೊಂದುಲ್ಲ. ವಿಜಯಲಕ್ಷ್ಮಿ ಕೆನರಾ ಬ್ಯಾಂಕ್ ಅಮ್ಮೆಂಬಳ ಶಾಖೆ ಅರ್ನ ಖಾತೆ ಸಂಖ್ಯೆ 077110101 ಅಕೌಂಟ್ ನಂಬರ್ 0771101011859 IFSC ಕೋಡ್ ಸಂಖ್ಯೆ CNRB 0000771 IFSC CNRB 0000771. ನಿಕಲ್ನ ಸಾಕಾರ ಕಿರಣೆರಿನ ಪಾಸರಿದಲಕ್ಕಾದು ಚೌಕುಡು ಉಂತಾವುಡು ಅರ್ನ ಕುಟುಂಬಗೂ ಗಟ್ಟಿದ ಆಧಾರನು ಕೊರ್ಪುಡು ನಿಕಲೆಗ್ ದೈವ ದೇವರನ ಆಶೀರ್ವಾದ ತಿಕ್ಕುಂಡು ಸೊಲ್ಮೆನು.